For more Kambala updates, please subscribe to the channel. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ನ ಒಂಜಿ ನಂಬತ್ತಲು ವಿಜಯ ಕರೆಟ್ 80 ಬಡಗಬೆಟ್ಟು ಕಲ್ಲಬಾಬು ಶ್ರೀಕಾಂತ್ ಸಂದೀಪ್ ಶೆಟ್ನ ವಿಜಯ ಕರೆಟ್ ಜಯ ಕರೆತ್ತ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ನ ಒಂಜಿ ನಂಬರ್ದ 1264 1292 ಮಾಣಿ ಎಕ್ಕೂರು ಬಾಬಾ ಸುಬಕರ್ ಶೆಟ್ನ ಒಂಜಿ ನಂಬರ್ದಲ್ಲೂ ಜಯ ಕರೆಟ್ ಬೋಳಗುತ್ತು ಸತೀಶ್ ಶೆಟ್ನ ಒಂಜಿ ನಂಬರ್ದಲ್ಲೂ ವಿಜಯ ಕರೆಟ್ ಸಮ ಸಮ 1249 1249 ಪರಿಸ್ಥಿತಿ ಅಲ್ಲೇ ಜಯಕರಡೆ ಮಾಡಿ ಎಕ್ಕೂರು ಬಾಬಾ ಶುಭಕರ್ ಶೆಟ್ಟನೆರಲು ವಿಜಯಕರಡೆ ಮಾಳ ಆನಂದನೇ ಶೇಖರಿಯ ಶೆಟ್ಟನೆರಲು ಸಮ ಸಮ 1 2 3 4 12:34 ಎರ್ಮಾಲ್ದಾಗಲ್ಲ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡದಾಗಲ್ಲ ಎರ್ಮಾಲ್ ರೋಹಿತ್ ತೆಗ್ದ 2 ನಂಬರ್ ದೊಡ್ಡ ಜಯ ಕರೆಟ್ ಉಲ್ಲ ವಿಜಯ ಕರೆಟ್ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಇರಲಿಲ್ಲ ಅಲ್ಲೇ ಜಯಕರಡಿ ಎರ್ಮಾಳ್ ರೋಹಿತ್ ರೆಡ್ಡಿ ಏನಿರಲು ವಿಜಯಕರಡಿ ಮಿಜಾರ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಇರಲು ಹನ್ನೆರಡು 12:41 ಇತ್ತೆ ಬತ್ತನ ಸಮ ಮಾಣಿ ಎಕ್ಕೂರು ಬಾಬಾ ಶುಭಕರ್ ಶೆಟ್ನ ಒಂಜಿ ನಂಬರ್ದಲ್ಲೂ ವಿಜಯ ಕರೆಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಒಂಜಿ ನಂಬರ್ದಲ್ಲೂ ವಿಜಯ ಕರೆಟ್ ಜಯ ಕರೆತ್ತ ಮಾಣಿ ಎಕ್ಕೂರು ಬಾಬಾ ಶುಭಕರ್ ಶೆಟ್ನ ಒಂಜನೇ ನಂಬರ್ದಲ್ಲೂ 12:10 12:17 ಮಾಣಿ ಎಕ್ಕೂರು ಬಾಬಾ ಶುಭಕರ್ ಶೆಟ್ರ 2 ನಂಬರ್ದಲ್ಲೂ ಜಯ ಕರೆಟ್ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ರ ಒಂಜನೇ ನಂಬರ್ದಲ್ಲೂ ವಿಜಯ ಕರೆಟ್ ಜಯ ಕರೆತ್ತ ಮಾಣಿ ಎಕ್ಕೂರು ಬಾಬಾ ಶುಭಕರ ಶೆಟ್ರನ್ನ 2ನೇ ನಂಬರ್ದಿರಲು 11:99 12:14 ವಿಜಯ ಜಯಕರ ಎರ್ಮಾಳ್ ರೋಹಿತ್ ಹೆಗ್ಡೆ 2 ನಂಬರ್ದಿರ್ಲಿಗೆ ವಿಜಯಕರ ಮಿಜಾರ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ್ನಿರ್ಲಿಗೆ ನಾವಿರ್ದ ಮಲ್ಲಿರ್ಲಿನ ಕ್ವಾರ್ಟರ್ ಫೈನಲ್ ದ ಸಾಲ್ ಜಯ ಕರುತ್ತಾ
ಯರ್ಮಾಲ್ ರೋಹಿತ್ ಹೆಗ್ಡರ್ನ 2ನೇ ನಂಬರ್ ದಿರಲು 12-18 12-24